ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನ್ ಚೊಲ್ಲರು ಮಾತಲ್ಲಿ ನಾನು ಹುಷಾರುಲೆ ಯಾನಿತ್ತ ಪಿದಡ್ನೆ ದೂರಾಂತ ಪಂಡ ನಿಕ್ಲೆ ಗೊತ್ತುಂಡು ಆಲ್ರೆಡಿ ಮಾತು ಪಂತೇನೆ ಇಂಟರ್ವ್ಯೂಗು ಕುಡ್ಲಾಗು ಕಾಗ್ನಿಸೆಂಟೆಡ್ ಮುರಣಿ ಪೋದು ಆಯ್ಚಿ ಇನ್ನು ವಾಪಸ್ ಪೋಂದಿಲ್ಲ ಅಂಚೆ ಇನ್ನು ಬೇಗನೆ ಪೋಂದಿಲ್ಲ 12 ಗಂಟೆಗೆ ಬರ್ರೆ ಪಂತೇರು ಯಾನು 11 ಜರಾನಗನೆ ರೀಚ್ ಆಪೆ ಅಂಚ ಮುರಣಿ ಚೂರು ಲೇಟ್ ಆದು ಪೋದು ಬೇಗ ಪೋತುನದಲ್ಲ ಯೂಸ್ ಇಜ್ಜಿ ಬೇಗ ಪೋಯಿನಾಗಲ ವೆಯ್ಟ್ ಮಾಡ್ತೊಂದಿತ್ತೇರು ಆಂಡಲ ಏನು ಪೋನಾಗ ಒಂತ ಲೇಟ್ ಆತಂಗೆ ಅಂಚೆ ಇನ್ನು ಬೇಗನೆ ಇರ್ತದೆ ಬೇಗನೆ ಇಲ್ಲಡೆ ಬರೋಡು ತೂಕದ ಆಯ್ತು ಹಾಕೊಂಡು ಇತ್ತ ಪಿದಡ್ನೆ ಗಂಟೆ ಒಂಬರಕ್ಕೆ ಮುತ್ತು ಪೋಪ್ನೆ ಚಹಾ ಪರ ಒಂದುಲ್ಲ ಚಾಗ್ ಪಲಾವ್ ಅಮ್ಮ ಮಾಡಿದ ಸ್ಪೆಷಲ್ ಪಲಾವ್ ಏನೊಂಜಿ ಬೆಲ್ಟ್ ಇಜ್ಜಿ ಸ್ವಲ್ಪ ಮೂಡ್ ಆಫ್ ಆನಿಕ್ ಪರತ್ತು ಬೆಲ್ಟ್ ಉಂಡು ಹೊಸತಿತ್ತು ಅವು ಕಾಣೆ ಅಂದು ಹೋತುಂಡು ಓಲು ಉಂಡು ಹೆಚ್ಚಿ ಏಪಲ್ ನೆತ್ತ ಅಡಿಟ್ಟಿಪ್ಪುಂಡು ಬೆಲ್ಟ್ ಅವು ಇನಿ ಇಚ್ಚಿ ನಾಡ್ನಾತ ತಿಕ್ಕೊಂಡಿಚ್ಚಿ ಓಲುದು ಈತೆ ಅಂದೇ ಹೆಂಗೆ ಗೊತ್ತಿಜ್ಜಿ ಮುರಣಿ ಪೋನಾಗ ಪಾಡ್ದಿಜ್ಜಂಡು ಬೆಲ್ಟ್ ಇನಿ ಪಾಡ್ಗನ ಉಂಡು ಬೆಲ್ಟ್ ನೆಕ್ ಬೆಲ್ಟ್ ಪಾಂಡೆ ಇಟ್ಟೆ ಅಂದು ಅಣ್ಣ ಬೆಲ್ಟ್ ಇಚ್ಚಿ ಅಂಚ ಯಾನಿತ್ತ ಪಿದಡ್ನೆ ಚೂರು ಪ್ರಾಕ್ಟೀಸ್ ಮಾಡ್ತದೆ ಮುರಣಿ ತಲಕ. ಲೆಟ್ಸ್ ಸಿ ವಾಟ್ ವಿಲ್ ಹ್ಯಾಪನ್. ಈ ಬಸ್ ಹಿಡಿಯೋನು ಓನ್ಲಿ ಒನ್ ಪ್ಯಾಸೆಂಜರ್ ಯಾನಿತ್ತ ಹೋಗುದಿಲ್ಲ ಐದು ಗಂಟೆ 11 ಬರ್ತದೆ ಆಲ್ರೆಡಿ ಜಿಂಜ ಜನ ಬರ್ತದೆ ರಾತ್ರಿ ಮನೆಯಲ್ಲಿ ಮುಖ ಬ್ಲಾಕ್ ಕಂಟಿನ್ಯೂ ಮಾಡ್ತೇವೆ ಆಯ್ತಾ ಮುಖಾನೆ ಬಂದೆ ಬೈ ಇಂಟರ್ವ್ಯೂ ಆಂಡ್ ಇಟ್ ವಾಸ್ ನೈಸ್ ಎಕ್ಸ್ಪೀರಿಯನ್ಸ್. ಇಂಟರ್ವ್ಯೂ ಎಂಚೆತ್ತುಂಡು ಮಾತ ಪಂತನಿಕ್ಲೆ ಗಿಲ್ಲಲ್ ಪಂತ ಬರಟು ಸಾಯೊಂದುಂಡು ಉಂಡುದು ಇಲ್ಲಾಡ ಪಿದಡ್ನೆ ಹೋಟೆಲ್ ಯಾನಿತ ಬಿರಿಯಾನಿ ಪ್ಯಾರಡೈಸ್ಗೆ ಬತ್ತೆ ಬಡ ಒಂದುಂಡು ಪೋಪೆಂಡ್ ಒಂಜಿ ಕಾಂಡೆ ಬರ್ತದೆ ಅರ್ಧ ಪಲಾವ್ ತಿಂತಿದ್ದು ಅದಾಯ್ತು ಹೌದಾಯ್ತು ಉಲಾವ್ ಚಿಕನ್ ಬಿರಿಯಾನಿ 230 ಚಿಕನ್ ಬಿರಿಯಾನಿ ಹಾಫ್ 130 ಚಿಕನ್ ಬಿರಿಯಾನಿ ಹಾಫು ಚಿಕನ್ ಲಾಲಿಪಾಪ್ ಒಬ್ಬರ ಬರ್ತಿ ಚಿಕನ್ ಎಗ್ ಚಿಕನ್ ಪೀಸ್ ಕಬಾಬ್ ಒಂದು ಗ್ರಿಲ್ಡ್ ಚಿಕನ್ ಫ್ರೈಡ್ ರೈಸ್ ಮಟನ್ ಮಸಾಲ ಅದೆಲ್ಲ ಬೇಡ. ಚಿಕನ್ ಟಿಕ್ಕಾ 560 90 ಚಿಕನ್ ಟಿಕ್ಕಾ ಚಾಯ್ಸ್ 1 ಪೀಸ್ 90 rupees. ಓಕೆ నేను ಟ್ರೈ ಮಾಡ್ಬೇಕ ಬಡ ಒಂದು ಜೋರು ಚಿಕನ್ ಬಿರಿಯಾನಿ ಹಾಫ್ ಟಿಕ್ಕಾ 1 ಪೀಸ್. ಗಾಯ್ಸ್ ಐ ಆಮ್ ರಿಯಲಿ ಹಂಗ್ರಿ ಇನ್ನು ಲೇಟ್ ಮಂತೊಂದುಲ್ಲೇರು ನಿಂತ ಇಂಟರ್ವ್ಯೂ ಮಾತ್ರ ಫುಲ್ ಸ್ಟ್ರೆಸ್ಫುಲ್ ಆದಿತ್ತಂಡು ಎಂಚಿನ ಮಾತಾಡೋದು ಯಾನಿಕ್ಲೆ ಪನ್ಪೆ ಎಂಕಲ್ನ ಚಿಕನ್ ಬಿರಿಯಾನಿಲ ಟಿಕ್ಕಲ ಬರ್ತೇನೆ ಬಾರ್ಡರ್ ಟು ಸೈ ಒಂದುಲ್ಲೆ ಯಾನಿತ್ತೆ ಇಂದು ಮೂಜಿ ದಿನ ಈ ವ್ಲಾಗ್ನ ಕಂಟಿನ್ಯೂ ಮಂತೊಂದುಲ್ಲೆ ಇನಿ ಐತಾರ ಇಂಟರ್ವ್ಯೂ ಅದು ಮೂಜಿ ದಿನ ಉಂಡು ಅವೈಕ್ಯಾನ್ ವ್ಲಾಗ್ನ ಕಂಟಿನ್ಯೂ ಮಂತದಿಜ್ಜಿ ದಾಯ್ತ ರೀಸನ್ ಇಂಟರ್ವ್ಯೂ ಎಂಚೆತ್ತಿನ ಪೂರ ಪನ್ಪೇನೆ ಲಾಸ್ಟ್ ಮುಟ್ಟ ತೂಲೆ ಇಂಟರ್ವ್ಯೂ ಫಸ್ಟ್ ಗುಂಡತೆ ಎಂದಿತ್ತಿನ ಟೆಸ್ಟ್ ಇತ್ತನೆ ಟೆಸ್ಟ್ ಓಕೆ ತೊಂದರೆ ಇಜ್ಜಿ ಟಫ್ ಇತ್ತಿನ ಆಡ್ ಲೈನ್ ಕ್ರ್ಯಾಕ್ ಮಂತೇನೆ ಬುಕ ನೆಕ್ಸ್ಟ್ ರೌಂಡ್ ದಾಯ್ತ ಅನ್ಪಂಡ ಇಂಟರ್ವ್ಯೂ ಯಾನ್ ಫುಲ್ಲು ನರ್ವಸ್ ಆದಿತ್ತೆ ನರ್ವಸ್ ಆದು ಐಕ್ ರೀಸನ್ ಉಂಡು ನರ್ವಸ್ ಯಾರೆ ಯಾನ್ ಕಾನ್ಫಿಡೆಂಟ್ ಆದುಲ್ಲ ನಿಕ್ಲೆ ಗೊತ್ತುಂಡು ಬಟ್ ಸ್ಟಿಲ್ ಯಾನ್ ನರ್ವಸ್ ಆಯೆ ದಾಯಗಂದು ಪಂಡ ಒಂಜಿ ಇನ್ಸಿಡೆಂಟ್ ಆಂಡ ಯಾನ್ ನಿಕ್ಲ್ದ ಬ್ಲಾಗ್ಡ್ ಪನಿಯರ್ ಆಪುಜಿ ಐ ಆಮ್ ರಿಯಲಿ ಸಾರಿ ಅಂಚ ಬುಕ್ಕ ಅವೆ ಇಂಟರ್ವ್ಯೂಡು ಆತು ಫಸ್ಟ್ಗೆ ಮಾತ್ರ ಓಕೆ ತೊಂದರ್ಜಿ ಆನ್ಸರ್ ಮಂತೆ ಬುಕ್ಕ ಕ್ವಶನ್ಸ್ ಪೂರ ಕೇಂಡಿರು ಕ್ವಶನ್ಸ್ಗೆ ಯಾನ್ ಒಟ್ರಾಸಿ ಆನ್ಸರ್ ಮಂತೆ ಯೋಚನೆ ಮಂತದಿಜಿ ಒಟ್ರಾಸಿ ಆನ್ಸರ್ ಮಂತೆ ಫುಲ್ಲು ಐಕೆಂಚಿನ ಪನ್ಪುನೆ ಆ್ಯಂಕ್ಷಿಯಸ್ ಅದು ಪೋಯೆ ಯಾನ ಪನ್ನ ಆನ್ಸರ್ ಸರಿಯಿಂದ ಗೆರೆತಿತ್ತೇನು ಬಸ್ಡ್ ಬಣ್ಣ ಯೋಚನೆ ಮಂತೆ ಯಾನ್ ಆರ್ ಕ್ವಶನ್ ರೈಟ್ ಕೇಂದಿರಿ ಯಾನ್ ಆಯ್ತು ಆನ್ಸರ್ ಪಂತೆ ಅಂದ ಅಪ್ಪ ಗೊತ್ತಾಂಡು ಪೂರಾ ರಾಂಗ್ ಆನ್ಸರ್ ಈಸಿ ಸಿಂಪಲ್ ಕ್ವಶನ್ಗೆ ಏನು ಆನ್ಸರ್ ಮಂತದಿಜ್ಜಿ ಆತು ಟಫ್ ಕ್ವಶನ್ ಇತ್ತು ಟೆಸ್ಟೆಡ್ ಐಕ್ ಆನ್ಸರ್ ಮಂತದೆ ಬಿಕಾಸ್ ಇಂಕ ಟೈಮ್ ಇತ್ತು ಯೋಚನೆ ಮಾಡ್ತಾರೆ ದ್ವಾರ ಎದುರು ಫೇಸ್ ಟು ಫೇಸ್ ಕೇರ್ನಾಗ ಬುಕ್ಕ ನರ್ವಸ್ ಲಾದಿತ್ತೆ ಜಿಂಜ ಅಂಚೇನು ರಾಂಗ್ ಆನ್ಸರ್ ಪಂಡೆ ರಾಂಗ್ ಪಂಡ ಸಂಬಂಧನಿಜ್ಜಿ ಪೆದ್ದಿರ್ಲಕ ಮಂತೇನು ಅವೇ ಜಿಂಜ ಕಲ್ತೇನೆ ಇಂಟರ್ವ್ಯೂರ್ದಾರ ಈ ಇಂಟರ್ವ್ಯೂರ್ದಾರ ಒಂಜಿ ಚಾಪರ್ದು ಪೋಡು ಗಟ್ಟಿ ಚಾಪರ್ದು ಪೋಡು ಬಡಟ್ ಸೈಯೋನಿತ್ತೆ ಬುಕ್ಕ ನೀರ್ಲ ಪತ್ತೊಂದು ಪೋಡು ಕೈ ಪೂರ ಮೂಲುಂಡತೆ ನರ ಪೂರ ಇಂಚ ಶೇಕ ಅವಂತುಂಡು ಮೂಲು ಪೂರ ಪಿಜಿನ್ ಬತ್ಲಕ ಅವಂತುಂಡು ಫುಲ್ಲು ವೀಕ್ನೆಸ್ ತಲೆ ತಿರುಗಿದು ಬೂರ್ಬೇನ ಅಂದ ಅವಂತುಂಡು ಕುಲ್ಲುದು ಅಂಚಾದಿತ್ತು ನೀರ್ಲ ಇಜ್ಜಾಂಡು ನೀರು ಅಪ್ಪೆದಕ್ಕಲ್ಡ ಕೇಂದು ಪರಿಯ ತಿಕ್ಕಣಿಂಕ್
ಫುಲ್ ವೀಕ್ನೆಸ್ ನನ್ನ ಗಟ್ಟಿ ಚಾಪಾರ್ದು ಪೋಡು ಅಂಚೆ ಇಂಟರ್ವ್ಯೂಗೆ ಪೂರ ಪೋನಾಗ ಬುಕ್ಕದಾಯ್ತ ಅಂದು ಪಂಡು ಇಂಗ್ಲೀಷ್ ಸ್ಪೀಕಿಂಗ್ ಸ್ಕಿಲ್ ಆತೆಡ್ಡೆಜಿ ಕಮ್ಯುನಿಕೇಷನ್ ಚೂರು ಇಂಪ್ರೂವ್ ಮಾಡ್ಬೋದು ಬುಕ್ಕ ಐನ ಮಿತಿಯ ವರ್ಕ್ ಮಾಡ್ಬೋದು ಬುಕ್ಕೊಂಜಿದಾಯ್ತ ಅಂದು ಪಂಡ ನನ್ನ ಬ್ಲಾಗ್ ಮಾಡ್ಪುನಾಗ ಒಂತೆ ಜಾಗ್ರತೆ ಬ್ಲಾಗ್ ಮಾಡ್ಬೋದು ದಾಲ ತೊಂದರೆ ಯಾರೇ ಬರಲಿ ಬೇತಕಲ್ನ ಪ್ರೈವೇಸಿಗೆ ಮಾತ್ರ ಬುಕ್ಕ ಬೇತಕಲ್ಲ ನೆರಡ ತಿಕ್ಕೆರೆ ಬರಲಿ ನನ್ನ ತಿಕ್ಕೆರೆ ಬರಲಿ ಅಂಚ ನನ್ನ ಈ ಬ್ಲಾಗ್ ನೀಡಿಗೆ ಏನು ಮಾಡ್ಪೆ ನನ್ನ ರೆಗ್ಯುಲರ್ ಅದು ಬ್ಲಾಗ್ ಪಾಡುವೇನೆ ಐ ಆಮ್ ರಿಯಲಿ ಸಾರಿ ಅವ ಇಂಕ ಸ್ಟ್ರೆಸ್ ಆದ್ಯಾನು ಚೂರು ಪೊಡ್ಸಿ ನಾನು ಇಂಕ ಒಂದು ದಿನ ಬ್ರೇಕ್ ತೆತ್ತೊಂದು ಅಂಚ ನನ್ನ ಜಿಂಜ ಆಪರ್ಚುನಿಟೀಸ್ ಉಂಡು ದಾಯ್ತಂದು ಕಾಫಿಯಾ ನನ್ನ ಜಿಂಜ ಆಪರ್ಚುನಿಟೀಸ್ ಉಂಡು ಯಾವ ನನ್ನ ಜಿಂಜ ಆಪರ್ಚುನಿಟೀಸ್ ಉಂಡು ಏನೇನು ಇಂಪ್ರೂವ್ ಮಾಡ್ಪೆ ಇಂಗ್ಲೀಷ್ ಸ್ಪೀಕಿಂಗ್ ಸ್ಕಿಲ್ ಬುಕ್ಕ ಚೂರು ಕಾನ್ಫಿಡೆಂಟ್ ಆದ ಇಪ್ಪಡು ನಾನು ಇಂಟರ್ವ್ಯೂಡು ಮಾತ ನನ್ನವರ ಇಂಚಾಯರ ಬಲ್ಲಿ ಬುಕ್ಕದಾಯ್ತ ಅಂದು ಪಂಡ ಎಲ್ಲ ಜಾಬ್ ಫೇಸ್ಲು ಉಂಡತೆ ಪ್ರಗತಿಡು ಅಡೆಗೆಲ್ಲ ಪೋಪೆ ತೂಕದಾಯ್ತ ಹಾಪುಣದು ವಾಟ್ ಎವರ್ ಹ್ಯಾಪನ್ಸ್ ಫಾರ್ ದ ಬೆಸ್ಟ್ ಅಂತ ಪಂತರತೆ ಅಂಚ ಇನ್ಸಿಡೆಂಟ್ ದಾರೆ ಅಂಚಿಂಜ ವಿಷಯ ಕಲಿತೆ ಬುಕ್ಕದಾಯ್ತ ಅಂದು ಪಂಡ ಎನ್ನ ಇಂಟರ್ವ್ಯೂ ಆಂಡತೆ ಅವಾಯಕ ನೆಕ್ಸ್ಟ್ ಪೋದಿತ್ತೇರು ಆಡೇನು ಕೇಂಡೆ ಆಡಲ್ಲ ಎಂಡಕ್ಕೆ ಏನೇ ಕ್ವಶನ್ಸ್ ಕೇಂದೇರಿಗೆ ಇಂಟರ್ವ್ಯೂಡು ಐಕಾರು ಕರೆಕ್ಟ್ ಆನ್ಸರ್ ಪಂತೇರು ಬಟ್ ಅರೆಗ್ಲದಲ್ಲ ಮೇಲ್ ಬರ್ತದೆ ಯಾರ್ಲ ಸೆಲೆಕ್ಟ್ ಆತಿಜೇರು ಅಂಚ ಎಂಕಾಪುಂಡೋರ ಒಂಜಿ 70% ನಮ್ಮ ಲಕ್ ಬುಕ್ಕ 30% ನಮ್ಮ ಎಫರ್ಟ್ ಮಾರ್ಕ್ಸ್ ಅವು ಪೂರ ಅಂದು ಲಕ್ ಇತ್ತು ನಕ್ಲೆಗೆ ತಿಕ್ಕುಣು ಬೇಲೆ ಇಂಕ್ಲು ಪೂರ ಅನ್ಲಕ್ಕಿ ಹಿಂಗೆ ಅಂಚ ಹಾಕೊಂಡವ್ರವ್ರ ಅಂಚ ಐ ಆಮ್ ರಿಯಲಿ ಸಾರಿ ನಾನು ಮುಂಚೆ ದಿನ ಬ್ಲಾಗ್ಲ ಪಾರ್ದಿಚ್ಚಿ ಸಾರಿ ನಾನೊಂದೇ ಪಪ್ಪಗೆ ಚಾ ಪತ್ತೊಂದು ಪೋಡು ಪಿದಾಡ್ನೆ ನಾನು ಬೈಯದ ಚಾ ಇಡಕ್ಕೆ ಏನು ಮಾಡ್ತಾ ಈ ಬ್ಲಾಗ್ನ ಎಲ್ಲದ ಬ್ಲಾಗ್ ತಿಕ್ವೆ ರೆಗ್ಯುಲರ್ ಆದ ಬ್ಲಾಗ್ ಪಾಡ್ವೆ ನಾನು ಚೂರು ಜಾಗ್ರತೆ ಬ್ಲಾಗ್ ಪಾಡ್ವೆ ಈ ಬ್ಲಾಗ್ ನಿಕ್ಲಿಕ್ಕೆ ಚೂರನ್ನ ಇಷ್ಟ ಆಯ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ